ಈ ಡೈರೆಕ್ಷನ್ ಬಿಡ್ದು ಬೇತೆದಾದ ಬೇಲೆ ಮಲ್ಪೋರಿ ಡೈರೆಕ್ಷನ್ ಬಿಡಿ ಬಗ್ಗೆ ಕಲ್ಲು ತುಂಬೆ ಓಪೆ ಪೊಯ್ಯ ತುಂಬೆ ಇದು ಪೊಯ್ಯ ತುಂಬಿ ಗಟ್ಟೆ ಕಾಸ್ತಿ ಕುಂಡತಿ ಪೂರ ಬೇರೆ ಗೋಲ್ದ ಮಂಡೆ ಪೆರೋಪ ಕೆಸರು ತೆಪ್ಪುವ ಹಿಂಗೆ ನೋಡು ಕಾಲೇಜಿ ಫ್ರೀ ನಂಗೆ ಫ್ರೀ ಮೈಂಡ್ ಬೋಡು ವರ್ಕ್ ಮಾಡ್ಬೋದು ಮರೋಣಿ ಕೆಲವು ಮನುಷ್ಯರು ದಾದ ಅನ್ಕೊಂಡು ವರ್ಕ್ ಮಾಡ್ಬಿಜೇರಿ ಕುಲ್ವೇ ನಮ್ಮ ಡೈರೆಕ್ಷನ್ ಇದ್ರೆ ಮಲ್ಲೇಜಿ ಒಂದು ನಂಬೋಲಿ ಯಾನ್ ಈತ ಮಲ್ಲ ಡೈರೆಕ್ಟರ್ ಬಣ್ಪಾರ ಬೊಕ್ಕ ಪೋದವಲು ಇಂಚಿನ ಕಲ್ಲು ತುಂಬ ಬಣ್ಪಾರ ಅದೇ ಇಡೀ ವರ್ಕ್ ಸೈಡ್ ಪಿಕ್ಚರ್ ತಾನೇ ವರ್ಕ್ ಪುಣ ಒಂಜು ಪಿಕ್ಚರ್ ಆಯ್ಬೇಕು ಸೋತನ್ನ ಕುಡೊಂಜು ಪಿಕ್ಚರ್ ಕಾಪಾಡಾಪು ಅತ್ವರ್ದು ನಮ್ಮ ಕಾಪುನೇ ಇಜ್ಜಿ ನಮ್ಮ ಇಂಚಿನ ಬೇಲೆ ವರ್ಕ್ ಮಾಡ್ಬೋದು ಇಂಚ ವರ್ಕ್ ಮಾಡ್ಕೊಳಕ ಬಿಸಿ ಉಳ್ಳಿ ಎಂದು ಗೊತ್ತಾಪು ಇವ್ರು ಅಂಚು ಪಾಪು ಜರೆ ಇಂಚಿದೆ ಮಾತ್ರ ಪಿಕ್ಚರ್ ತುಪ್ಪನ ನಮ್ಮ ಈಚೆ ಊರುಡೆ ಕನ್ನಡ ತುಳು ಆತೆ ಇಂಗ್ಲಿಷ್ ಜಾಸ್ತಿ ಇಂಗ್ಲಿಷ್ ಬತ್ತಿ ಜಿನ್ಲ ತೂಪರತೆ ಅಂಚನೆ ಇರು ಇಂಗ್ಲಿಷ್ ಗೊತ್ತು ಚಂದ ನೀರು ತೂಪುಚಾರ ಅಂಚನೆ ಬೇತ ಭಾಷೆ ತುಲೆಗೆ ಇರ ಬಂಗಾಳಿ ತುಲೆ ಪಂಜಾಬಿ ತುಲೆ ಗುಜರಾತಿ ತುಲೆ ಅಪ್ಪ ಇರ ಗೊತ್ತಾಪು ಮತ ತುಲೆ ಅವು ಆಕಲ್ ಪುಗೆ ಬಿಡ್ಬೋದು ಅವನಿಕಲ್ ಫೋಟೋ ಇರಬಾರ್ದು ಪುಗೆ ಬಿಡ್ಬೋದು ಇರ್ಪಾತಿಲ್ಲ ಏನಾನು ಗಿಡ್ಪಾರೆ ನಾವು ತುಡ್ದು ಹೌದಲ್ಲ ಫೇಸ್ಗೆ ಹೂಳ ಅಡ್ಡ ಬರಿ ಇರಬಲ್ಲ ಓಕೆ ಕೋಪ ಮನ್ಪ್ಲೆ ದಾನೆ ಭಾರಿ ಮಲಬಲ್ಲ ಬಾತಿರೋ ಮೂಲ ಬರ್ತದೆ ಹಾ ಹೆಂಗೆ ಮಾಡೋದು ಏನು ಮೈ ಎರಡು ನಾಟಕ ಪಿಕ್ಚರ್ ಮಲ್ತಿ ಕೊಡ್ಲೆ ಭಾರಿ ಮಲ್ಲ ಜನ ಕರೆಕ್ಟಾ ಪರ್ಸನಲ್ ವಿಚಾರ ಕೈ ಬಾಡ್ರಿ ಅಲ್ಲಿ ಅಯ್ಯೋ ಏನು ಕರೆಕ್ಟ್ ಒಂದು ಆಕ್ಟಿಂಗ್ ಮಾಡ್ತೀನಿ ಆಕ್ಟಿಂಗ್ ಒಂದು ನಾಟಕ ಒಂದು ಪಿಕ್ಚರ್ ಮತ್ತೆ ಬಾತೀನಿ ಒಂಜಿ ಬಿ ಬಸ್ ಮಲ್ಪ್ಲೆ ಹಲೋ ಇದು ಬೋಂದೇಲ್ ಪೋಪುನ ಬಸ್ ಅತ್ತೀರ್ ಬಸ್ ಮಲ್ಪಲೆ ಬಂಡೆ ಬಿ ಬಸ್ಸಾ ಎಂಚ ಮಲ್ಪೋಡು ಮುಖೀರು ಟ್ಯಾಲೆಂಟ್ ಉಂಟು ಬಂದಾರೆ ತೀರ್ ಡೈರೆಕ್ಟ್ ರೀರ್ ನೋಡಿ ಯಾನ್ ಬಿ ಬಸ್ ಪಂಡ ಪನೀರ್ ಹಾಪುಜಿ ನಮಕ್ ಪನೀರ ವಿಷಯ ಪನೋಡು ಅಂಡ್ ಪಂಡ್ರೆ ಹಾಪುಜಿ ಅವು ಖಾಲಿ ಆತೇಟೆ ಶೌರ್ಯ ಅನ್ಪ್ಲೆ ಲೇಟ್ ಅವ ಹಿಂಗೆ ಲೇಟ್ ಇತ್ತು ನಾನು ನೆಕ್ಸ್ಟ್ ಎಪಿಸೋಡ್ ದೀಕ ಒಂಜಿ ರೌದ್ರ ಮಲ್ತು ತೋಚ್ಪಾಲೆ ರೌದ್ರ ಇಂಚಾಪುಂಡು ಹೋಗ್ಬಿಡು ಎನ್ನ ಕುಟುಂಬದ ಬಗ್ಗೆ ಮಾತಾಡ ಜಾಗೃತೆ ಎಂಚಿ ರೌದ್ರಿ ಈ ಲೆಕ್ಕ ಈ ನಮೂನೆದ ಒಂಜಿ ಸೌಂಡ್ ಬತ್ತಂಡ ರೌದ್ರ ತಂದೆ ಒಂದು ಇಂಚಿನಿ ಇರಾಗ ರೌದ್ರ ಡೈಲಾಗ್ ಬಗ್ಲಿದೆ ಏರ್ ಮಾಡಿ ರೌದ್ರ ಖಾಲಿ ಅಭಿನಯ ಮಾತ್ರ ತೋಚ್ಪಾಯ ಓಕೆ ಸಾರಿ ರಿಪೀಟ್ ಮಲ್ಪಲೆ ನಾನು ಕೂಡ ಎಡ್ಡೆ ಮಲ್ತು ಮಲ್ಪೆ ಯಾವ ಐಕೆ ಟೈಮ್ ಪೋಪುನು ಅತಿ ಮಲ್ಪರೆ ಪನ್ಪುನ್ಲ ಈರೆ ಒಂದೇ ಟೈಮ್ ಕೊರಡತೆ ಸರ್ ಎಂಕ್ ಯಾನ ಆಕ್ಟ್ರ ಇರ್ನಲ್ಕ ಓಕೆ ಇದು ಯಾನ್ ಇರೇಕ್ ಆಂಕರಿಂಗ್ ದಕ್ಕೇನ್ವೆ ಇರೇಕ್ ಮಲ್ಪರ ಆಪುಂಡ ಏನು ಮಾಡಿದೆ ನಾನು ತುಂಬಾ ಸಲ ಮಾಡಿದ್ದೀನಿ ವೆಲ್ಕಮ್ ಮಲ್ಪಲೆ ತುಕ ಮಾತ ದಯಜುಳಿದ ವೀಕ್ಷಕರಿಗೆ ನಿಖಲ್ ಎನ್ನ ಉಡಲ್ ದಿಂಗಿನ ಸೊಲ್ಮೆಲು ಇನ್ನಿತ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತೊಂದುಂಡು ನೆ ಕೀತ್ನೇಟ ನಮ್ಮ ಮಾತೆಲ್ಲ ಸಪೋರ್ಟ್ ಮಲ್ತಾರೆ ನನ್ನ ದುಂಬಗ್ಲ ಸಪೋರ್ಟ್ ಮಲ್ಪಡು ಅಂಚೆನೆ ಅಂತಲೇ ಬಕ್ಕಡೆ ಯಾವ ಇಂಚಿನ ಸ್ವಾಗತ ನಾವು ಐಕ್ಯ ಪಣ್ಪಿನಿ ಅಕಲ್ನ ಕಲೆ ಮಾತ್ರ ಗೊತ್ತು ಪೂನು ಗೊತ್ತಾಣತೆ ಇರ್ನ ಎಡ್ಡೆ ಆಪುನ ಎನ್ನ ಬೆಸ್ಟ್ ಏರ್ ಪನ್ನೀರ್ ಮುಲ್ಲೆ ಸಮಯದಿನಕಲ್ ಅಕಲ್ ಪನ್ನೋಡ ತಂದೆ ಈರು ಕುಳ್ಳುದು ಇಂತಾಳೆ ಹೆಂಗಿನ ಓಕೆ ಸರ್ ಎನ್ನ ಆಡಿಷನ್ ಬೇಗ ಮಲ್ಪಡು ಸರ್ ಯಾನ ಆಡಿಷನ್ ಬೇಗ ಮಲ್ಪಡು ದಾನೆ ಇಲ್ಲಡೆ ಜೋಕ್ಲಿಗೆ ನಾನು ಅಟಿಲ ಅವಡು ಸರ್ ಎನ್ನ ಕಂಡನಿ ಪಾಪ ಫೋನ್ ಮಲ್ತೀರು ಬಡಾಪುಣ ಇಂಕ ಬೇಗ ಬಲ್ಲ ನುಪ್ಪುಗು ಅರಿಪಾಡ್ದಿಜಿ ಸರ್ ಪ್ಲೀಸ್ ಬೇಗ ಮಲ್ತ ಕಟ್ಬಿಡ್ಲಿ ಇನ್ನು ಎಂಕಲು ಒತ್ತ ಇಡ್ತಾರಪ್ಪ ದಿನ ಆರ್ಟಿಸ್ಟ್ ಅಂಚ ಬನ್ನಿ ಎಂಕ ಇಲ್ಲ ಅಲ್ಲಿ ಬೇಲೆ ಉಂಟು ನಮಸ್ತೆ ಸರ್ ಅಣ್ಣ ಬಾಯಿ ಅಂತೆ ಮುಚ್ಚಲೆ ಕೂಲಿ ಕಂಪ್ಲೀಟ್ ಬಿದ್ದಾಗಿ ಉಂಟು